ಪದ್ದಿನ ಆಂಡ್ ಸಾಧಾರಣ ತೋಲಿ ಈತ್ ಮಲ್ಲ ಆತುಂಡು ಬೊಕ್ಕ ಕೆಂಪಾದ್ ರಡ್ಡ್ ದಿನ ಆಂಡ್ ಒಂದು ಫುಲ್ಲು ಮುಳ್ಳು ಮುಳ್ಳುಡು ಒಂಜಿ ಈತ್ ಒಂಜಿ ಪೊರ್ಲುದ ಒಂಜಿ ಪೂ ಆಪುಂಡು ಪೂ ಆದ್ ಐಟ್ ಒಂಜಿ ಶೋಕುದ ಒಂಜಿ ಸ್ವೀಟ್ದ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಆಪುಂಡು ಪಂಡ ನಮ್ಮ ಲೈಫ್ ಫುಲ್ ಅಂಚಿನ ತೂಲೆ ಏತ್ ಬಂಗ ಇತ್ತಿನ ಕಷ್ಟ ಇತ್ತಿನ ಅವೇನು ಉಂದು ಮಲ್ಪಂದೆ ಒಂಜತ್ತು ಒಂಜಿ ದಿನ ಎಡ್ಡೆ ಒಂಜಿ ಫಲ ತಿಕ್ಕುಂಡು ಅಂದ್ ಎನ್ನುದು. ಪದಿನ ತಾರೀಕಿಗೆ ಒಂದು ಪೂವಾದ ಅರಲ್ದಿತ್ತುಂಡು ಐದು ಬೊಕ್ಕ ಇತ್ತೊಂಜಿ ಒರ್ಂಬ ಪದ್ದಿನ ಆಂಡ್ ಸಾಧಾರಣ ತೋಲಿ ಈತ್ ಮಲ್ಲ ಆತುಂಡು ಬೊಕ್ಕ ಐತ ಪೂ ಫುಲ್ಲು ಡ್ರೈ ಆತುಂಡು ಒಂಜಿ ಐತ ತೊಟ್ಟು ದೆಪ್ಪೊಡಾಪುಂಡು. ಓಕೆ ಅವು ಇತ್ತೆ ಬೊಕ್ಕ ದೆಪ್ಪೇನು ಒಂದು ಇತ್ತೆ ಒಂದು ಫುಲ್ ಗ್ರೀನ್ಡ್ ಪರ್ಪಲ್ ಕಲರ್ದ ಒಂದು ಬೈದಿನ ಇರೆ ತಲಕ ಬೊಕ್ಕ ಒಂದು ಪಂದ್ನ ನೆತ್ತ ಕಂಪ್ಲೀಟ್ ಉಲ್ಟ ಆಪುಂಡು ಪಂಡ ಫುಲ್ ಪರ್ಪಲ್ ಆಪುಂಡು ಒಂದು ಪಚ್ಚೆ ಆಪುಂಡು ಬೊಕ್ಕೊಂಜಿ ನೆಟ್ಟ ಆದಿತ್ತು ಒಂಜಿ ಪೂ ಅವು ಉಂದಾಂಡ್ ಇಂಚಿನೆ ಕರಂಚಿದ್ ಪೋಂಡು ಗೊತ್ತುಜಿ ವರ್ಸಗಾದುಪ್ಪು ವರ್ಸ ಆದಿತ್ತೆ ಈ ಸತಿ ಈ ಸತಿ ಏಪ್ರಿಲ್ಡ್ ವರ್ಸ ಬೈದುಂಡು ಮಸ್ತ್ ಅಂಚ ಬೊಕ್ಕ ಒಂಚೂರು ಪಿಜಿನ್ ಮಾತ ಉಂಡು ಇನಿ ಪರ್ಂದುಂಡು ಸಾಧಾರಣ ಇನಿಕ್ ಒರ್ಂಬ ತಾರೀಕು ಅರಲ್ನ ಇನಿ ಮೇ ಮೂಜಿ ಕೆಂಪಾತುಂಡು ಫುಲ್ಲು ಒಂಜಿ ರಡ್ಡ್ ದಿನಡ್ ಕೂಡ ಫುಲ್ಲು ಫುಲ್ಲು ಪಿಂಕ್ ಆವು ಕಲರ್ ಪಿಂಕ್ ಆತೆ ಅಂಚ ತೂಲಿ ಇಂಚ ಉಂಡು. ಬಾರಿ ತೂವರೆ ಬಾರಿ ಪೊರ್ಲು ತೋಜುಂಡು. ಐತೆ ಈರೆ ಉಂದು ಇತ್ತೆ ಕೆಂಪು ನನ ಫುಲ್ಲು ಅವು ಗೊತ್ತುಂಡು ಫ್ರೂಟ್ ಈರೆ ತೂದು ನಿಕುಲು ಅಂಡಲ ಇಂಚ ತೂನಗ ಈ ಪಚ್ಚೆಡ್ದು ರೆಡ್ಡಿಶ್ ಪಿಂಕ್ ಲಕ ಆವೊಂದುಂಡು ಬೇತೆ ಓಲ ಬರ್ಡ್ ಇಜ್ಜಿ ನನ ತೋಡು ಯಾಪ ಇಂಚ ಉಂಡು. ಕಿಟಿ ಫುಲ್ ಕಲರ್ ಚೇಂಜ್ ಆತುಂಡು ಪಿಂಕಿಶ್ ಆತುಂಡು ಬೊಕ್ಕ ನೆತ್ತ ಈ ಯೆಲ್ಲೋ ಕಲರ್ ಅಂಚ ಪರ್ಂದುಂಡು ಆಂಡ ಎಲ್ಲೆ ದಿಪ್ಪೇನ್ ದಿತ್ತು ಓಕೆ ಎಲ್ಲೆನೆ ಪನ್ಪೆ ದೆಪ್ಪುನಗನೆ ಪನ್ಪೆ ಇದ ಬಗ್ಗೆ. ಒಂದು ಕಮಲ ಫಲ ಪಂಡ ದಾದೆ ಗೊತ್ತುಂಡೆ ಬ್ರಹ್ಮ ಕಮಲದ ಪೂ ಉಂಡತೆ ಇಂಚ ನಮ್ಮ ಆಲ್ರೆಡಿ ಇಂಡಿಯಾಡ್ ಆಪುನ ಸೇಮ್ ಐತ ಪೂಲು ನೆತ್ತ ಪೂಲು ಒಂಜೇ ಲಕನೆ ಉಂಡು ಅಂಚ ಕಮಲಂ ದೀತೆರ ಗೊತ್ತುಜಿ. ಡ್ರ್ಯಾಗನ್ ಫ್ರೂಟ್ ಅವು ಇನಿ ಯಾನ್ ಅವೇನು ಕಟ್ಟು ಮಲ್ಪು ದೆಪ್ಪುನ ದಿನ ಪಂಡ ಒಂದು ಸಾಧಾರಣ ಒಂಜಿ ಈತ್ ಎಲ್ಲೆ ಇತ್ತುಂಡು ಸ್ಟಾರ್ಟಿಂಗ್ ಈತ್ ಎಲ್ಲೆ ಪಂಡ ಒಂದು ಮಾರ್ಚ್ 24 ಆದಿತ್ತುಂಡು ಐದು ಬೊಕ್ಕ ಈತ್ ಮಲ್ಲ ಆನಗ ಇನಿಕ್ ಏಪ್ರಿಲ್ ಮೇ ಮೇ 9 ನಿಕ್ಲು ಎಲ್ಲೆ ಮಟ್ಟದ ಗಿಡ ಆವಡು ಪೂ ಆವಡು ನಡ್ಲೆ ನಡ್ದು ಹೂವೆ ಪೂ ಆಂಡಲ ಫ್ರೂಟ್ ಆಂಡಲ ಐತ ಖುಷಿ ಒಂಜಿ ಬೇತೆನೆ ಉಪ್ಪುಂಡು. ಅಂಚಾದ್ ಈ ವಿಡಿಯೋದ ಉದ್ದೇಶನೇ ಅಂಚನೆ ಯಾನ್ ಪನ್ಪುನ ಐದು ಬೊಕ್ಕ ಸ್ಪೆಷಲ್ ಆದ್ ನಮಕ್ ಈ ಕುಡ್ಲಡ್ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಫಸ್ಟ್ ಕಡೆ ಆದುಪ್ಪು ಆಂಡ ಮುಲ್ಪ ಕುಡ್ಲಡ್ ಯಾನ್ ಎಂಕ್ಲ ಉಂದು ಆತಿನ ಎಂಕ್ಲೆಗ್ ಮಸ್ತ್ ಖುಷಿ ಆತುಂಡು ಅಂಚ ನಿಕ್ಲೆ ಇಲ್ಲಡ್ ಆದಿತ್ತುಂಡಲ ಪನ್ಲೆ. ಓಕೆ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಎನ್ನುವ ಅಂಚನೆ ಲಾಸ್ಟ್ ಒಂಜಿ ವಿಷಯ ದಾದ ಪಂಡ ಈ ಈ ಮರತ ಬಗ್ಗೆ ಪನ್ಪುನ ಒಂದು ಫುಲ್ಲು ಮುಳ್ಳು ಮುಳ್ಳುಡು ಒಂಜಿ ಈತ್ ಒಂಜಿ ಪೊರ್ಲುದ ಒಂಜಿ ಪೂ ಆಪುಂಡು ಪೂ ಆದ್ ಐಟ್ ಒಂಜಿ ಶೋಕುದ ಒಂಜಿ ಸ್ವೀಟ್ದ ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಆಪುಂಡು ಪಂಡ ನಮ್ಮ ಲೈಫ್ ಫುಲ್ ಅಂಚಿನ ತೂಲೆ ಏತ್ ಬಂಗ ಇತ್ತಿನ ಕಷ್ಟ ಇತ್ತಿನ ಅವೇನು ಉಂದು ಮಲ್ಪಂದೆ ಒಂಜತ್ತು ಒಂಜಿ ದಿನ ಎಡ್ಡೆ ಒಂಜಿ ಫಲ ತಿಕ್ಕುಂಡು. ಫೈನಲ್ ಇತ್ತೆ ಉಂದೆನ್ ಗಿಡಡ್ ಬೇತೆ ಅಪ್ ಮಲ್ಪೊಂದುಲ್ಲೆ. ಒಂಜಿ ಮುಕ್ಕಾಲ್ ಅರ್ಧ ಕೆ ಜಿ, ಅರ್ಧ ಕೆ ಜಿ ಆಲ್ರೆಡಿ ಪರ್ಂದದ. ಅಂಚ ಮುಂದೆ ಮುಂದೆ ತೋಲಿ ಕೆಂಪಾದ ಮರಟ್ಟೆ ಪರ್ಂದಿನ. ಅಂಚ ಉಲೈಡ್ ಮೋಸ್ಟ್ಲಿ ಒಂದು ವೈಟ್ ಫ್ಲೆಶ್ ಉಪ್ಪು. ಈ ವಿಡಿಯೋನು ಇಡೀ ಎಂಡ್ ಮಲ್ಪೆ. ಒಂಜಿ ವೇಳೆ ಈ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಒಂಜಿ ವೇಳೆ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಿಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. ನೆಕ್ಸ್ಟ್ ಹೊಸ ವೀಡಿಯೋಡು ಹೊಸ ಕಂಟೆಂಟ್ ತಿಕ್ಕ. Until then, bye, take care. ಅದು ನೋಡಿ, ಈಗ ಬಂದು ಒಂದು ನಿಮಿಷ. ಒಂಜಿ ವೇಳೆ ಈ ಇಷ್ಟ ಆಂಡ ಲೈಕ್ ಮಲ್ಪಲೆ, ಒಂಜಿ ವೇಳೆ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಿ. ಅಂಚ ಈ ನೆಕ್ಸ್ಟ್ ವೀಡಿಯೋ ನೆಡ್ದು ಕಂಟಿನ್ಯೂ.